ಗೊತ್ತಾಯ್ತಾ? ಯಾನ್ ಲೈಫ್ ಇನ್ಸೂರೆನ್ಸ್ ಇದ್ದು ಬರ್ತೀನಿ, ಒಂಜಿ ಇನ್ಸೂರೆನ್ಸ್ ಮಾತ ಮಲ್ಪೆ. ಅಂಚ ಒಂಜಿ ನಿಮಿಷ ಇರ ಪಾತಿರಲ್ಲ. ಹಾ, ಬಲೆ ಬರ್ತೇವೆ. Charles Rebello, Darren Mascarenhas. Let's go. ಇದು ವಿಷಯ ಬರ್ಕ, ಎಂಕ್ ಒಂಜಿ ಎಸ್ ಬಿ ಪ್ಲಾನ್ ಉಂಟು. ಎಸ್ ಪಿ? ಹಾ. ಎಸ್ ಪಿ ಪಂಡ? ಅವು ಸೈತಿ ಬುಕ್ಕದ ಪ್ಲಾನ್. ಯಾನು ಜೀವೊಳ್ಳೆ. ಸೈತಿ ಬುಕ್ಕದ ಪ್ಲಾನ್ ಅಲ್ಲ, ಜೋಯ್ಪುನಗನೇ ಮಾಡೋದೇ. ಹಾ, ಹೌದು. 2000 ಕಟ್ಟುನ ಒಂಜಿ ಒಂದು ಪ್ಲಾನ್ ಉಂಟು. ಅವಿ ರಡ್ಡು ಖಾಲಿ ರಡ್ಡು ಕಂತು ಕಟ್ಟಿರಂಡ ಬುಕ್ಕ ಇರ್ಬೋಣ ಮನದಾನಿ ಸೈತೇ ಪೋಲೆ ಇರೇ ಕಾಸು ಬರ್ಪು. ಅಮೌಂಟ್ ಐತೆ ಹೆಂಗ್ ಸೈತಿ ಗಡ್ಡ ಕಾಸು ಪಡೆದ. ಇಟ್ಲ ಇರು ಡಬ್ಬಲ್ ಮಿನಿ ಕಟ್ಟಾರ ಕಂತು, ಇರು ಇರಕ್ಕೆ ಡಬ್ಬಲ್ ಡಬ್ಬಲ್ ಬರ್ಕೊಂಡಿದೆ ಕಾಸು. ಇರ್ನ ಸಾವು ಮಾರೆ ಗೌಜಿನ ಬಂತು. ಅವನೆಲ್ಲ ಸಾವು ಗಡ್ಡ ರೈಸ್ ಅದ. ఒక ಸಾವುದನ ಇಂಕದನ ಮಲ್ಲ ಬೇಲೆಪ್ಪ ಆ ಟೇಬಲ್ ದಲ್ಪ ನಿಕ್ಕುಲೋ ನಲ್ಲದೆ. ಬುಕ್ಕ ಇರ್ನ ಪಟಕುಂಡತಿ ಎಡೆಡ್ಡು ರೆಡ್ಡದ ಹೂ ಮಾಡುದು. ಇದೆ ಸೈತಿ ಬುಕ್ಕ ನೆಟ್ಟು ಬಾರಿ ಕಾಸು ದಿಕ್ಕುನತ. ಈ ಪ್ಲಾನ್ ನಿನ್ನ ಇಲ್ಲ ಅಂತಾನ? ಇಜ್ಜಿ. ಹಾ, ಬೇಗ ಪನ್ಪು ನೆಡ್ಡೆ. They ದೇಪಂಡ ಈ ಸೈಪ ಈ ಸೈತಿ ಜನ ಏನು ಕೆರ್ಪೆ. ಅಂಚತ್ತು ಸರ್, ಅಂಚತ್ತು ಸರ್. ಸೈತಿ ಬುಕ್ಕ ಕಾಸು ದಿಕ್ಕುನತ, ಸೈತಿ ಬುಕ್ಕ ಕಾಸು ಎನ್ನ ದೂಪೆ ಒಂಜ ಮಾರಿ ಒಂಜ ಈ ಸೈಯೋಡು. ಇಜಿಂಡ. ಇಜಿಂಡಲ ಈಯೇ ಸೈಯೋಡು. ಲೈಫ್ ಗಿರ್ಗಿಟ್ಲಕ ತಿರುಗುಂಡತೆ, ನಂಕ್ಲ ಟೈಮು ಬರ್ಪುಂಡತೆ.